ಫ್ಲಾಗ್ ಹಾಸ್ಟ್ ಮಲ್ತಿನ ಸೋಮವಾರದಾನಿ ಹಾಯ್ ಮಾತೆರೆಗ್ಲ welcome welcome the channel ಮಾತೆರೆಗ್ಲ independence ಡೇದ ಶುಭಾಶಯಗಳು ಮಾತೆರೆಗ್ಲ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಬೊಕ್ಕ ಏನಪಂಡ ಉಂದು ಐತಾರದಾನಿ ಎಂಕುಲು ಫ್ಲಾಗ್ನ ಕಟ್ಟರೆಗ್ ರೆಡಿ ಮಲ್ತೊಂದುಲ್ಲ ಜೋಕ್ಲೆ ಪೂರ ಶಾಲೆಡ್ ಕೊರ್ದಿತ್ತೀರ್ ಒಂಜೊಂಜಿ ಫ್ಲಾಗ್ ಮಾತೆರೆಗ್ಲ ಮಾತೆರ್ನ ಇಲ್ಲಡ್ಲ ಫ್ಲಾಗ್ ಕಟ್ಟೋಡು ಪಂದ್ ಆಂಡ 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 ಪೇ ಮಲ್ಪರೆ ಇತ್ತು ಕಾಸು ಕಟ್ಟರೆ ಕೊರ್ರೆ ಅಕ್ಲೆಗ್ ಆಂಡಲ ಮಾತ ಶಾಲೆಗ್ಲ ಶಾಲೆ ಜೋಕ್ಲೆಗ್ ಫ್ಲಾಗ್ ಕೊರ್ತೀರ್ ಇತ್ತೆ ಅವೆನ ಎಂಕುಲು ಕಟ್ಟರೆಗ್ ಮಿತ್ತ್ ಮತ್ತ ಒಂಜಿ ಕಟ್ಟರೆಗ್ ಒಂಜಿ ಕೋಲು ನಾಡೊಂದುಲ್ಲು ಎನ್ನ ಕಂಡನಿ ನಾಡೊಂದು ಪೋತೆರ್ ಒಂಜಿ ಮಲ್ಲ ಕೋಲು ಕನ್ಕ ಬಂದು ಅಂಚ ಕನ್ ಕೋಲು ಕನ್ರೆ ಪೋತಿನಾರ್ ಬೈದಿಜೆರ್ ನನ್ನ ಐಕ್ ಎಂಕುಲು ತೂವೊಂದುಲ್ಲ ಉಲ್ಲೆರ್ ಪಂದ್ ಎದುರುಡು ಒಂಜಿ ಕಂಬ ಉಂಡು ಐಕ್ ಒಂಜಿ ಕಟ್ಟುದು ಬುಡ್ಕ ಪಂದ್ ಜೋಕುಲು ಬಾರಿ ಖುಷಿಟುಲ್ಲ ಉಲ್ಲೆರ್ ಜೋಕುಲು ಪೂರ ಫ್ಲಾಗ್ ನಂಚಿ ಪತೊಂದು ಆ ಬರಿತ ಇಲ್ಲಲ್ಲ ರಡ್ಡ್ ಮೂಜಿ ಜೋಕುಲು ಉಲ್ಲೆ ಅಕುಲ ಮೊಕುಲು ಕಟ್ಟಿನ ತೂದು ಅಕುಲ ಕಟ್ಟರೆ ರೆಡಿ ಮಲ್ತೊಂದುಲ್ಲೆರ್ ಎಂತು ಕಂಡನೆ ಬತ್ತೆರ್ ಫ್ಲಾಗ್ ಐಕ್ ಫ್ಲಾಗ್ ಕಂಬ ಪಾಡರೆ ರೆಡಿ ಮಲ್ತೊಂದುಲ್ಲೆರ್ ಪೂರ ಮಲ್ಲ ಒಂಜಿ ಕೋಲು ಪತೊಂದು ಬೈದೆರ್ ಎದುರುಡು ಒಂಜಿ ಕಂಬ ಇತ್ತಿನ ಕಟ್ಟುದು ಬುಡ್ಕ ಪಂದ್ ಅದ ಬತ್ತ ಸ್ಟಿಚ್ ಮಲ್ದಿನ ಒಂಚೂರು ಕಿನ್ನೆ ಆತುಂಡು ಅಂಚ ಅದು ಉಲಾಯಿ ಪೋಂತುಜಿ ಕರೆಕ್ಟ್ ಅದು ಐಕ್ ಅವೆನ್ ಸಮ ಪೆರೆಸಿದ್ ಸಪೂರ ಮಲ್ತುದು ಕೋಲುನು ತೂಲೆ ಅವೆಡ್ ಬೊಕ್ಕ ಕಟ್ಟಿನ ಫ್ಲಾಗ್ನು ಇತ್ತೆ ತೂಲೆ ಅಂಚಿದ ಜೋಕುಲ ಜೋಕುಲು ಕಟ್ಟಿನ ತೂದು ಫ್ಲಾಗ್ನು ಪತೊಂದು ಬೈದೆರ್. ಫೈನಲಿ ಕೋಲ್ದು ಲೈಫ್ ಪೋಂಡು ಅವೆಡ್ ಬೊಕ್ಕ ಇತ್ತೆ ನಮ ಫ್ಲಾಗ್ ಹಾಸ್ಟ್ ಮಲ್ಪುಗ ಬಲೆ ಪೋಯಿ. ಫ್ಲಾಗ್ ಹಾಸ್ಟ್ ಮಲ್ತಾಂಡ್ ಇತ್ತೆ ಎನ್ನ ಕಿನ್ಯ ಮಗಲಿಗ್ ಅಕಲೆಗ್ ಎಲ್ ಕೆ ಜಿ ಅಲ್ಲಿ ಎಲ್ ಕೆ ಜಿ ಇತ್ತೆ ಎಲ್ ಕೆ ಜಿ ದಕ್ಲೆಗ್ ಫ್ಲಾಗ್ದ ಒಂದು ಚಿತ್ರ ಬುಡ್ಪಾರೆ ಸ್ಪರ್ಧೆ ಕಾಂಪಿಟೇಷನ್ ಏರ್ ಫಸ್ಟ್ ಬತ್ತಿನಕ್ಲೆ ಪ್ರೈಸ್ಗೆ ಮೊಲೆಗ್ ಪಂಡ ಉದ್ದ ಮುಟ್ಟ ಬುಡ್ಪದೆ ಗೊತ್ತಿಜ್ಜಿ ಕಲ್ಪಾದ್ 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 ಇಂಕೊಂತು ಸಾಕಾದ್ ಪೋಂಡು ಅಲ್ಲನೆ ಅಲ್ ಮಲ್ತೊಂದು ಪೋಪುಂಡು ಒಂಜಿ ಲೈನ್ ಪಾಡ್ ಪಂಡ ಲೈನ್ ಪಾಡ್ರೆ ಕೇನುಜೋಲು ಪ್ರೈಸ್ ಕನ್ಪಿನ ಚಾನಲ್ ಒಂಜಿ ಫ್ಲಾಗ್ ಬಾಲ್ ಫ್ಲಾಗ್ ಒಂಜಿ ಲಾಯ್ಕ್ ಮಲ್ಪೊಡು ಪಂದ್ ಎಂಕಲ್ನ ಒಂಜಿ ಆಸೆ ಆಂಡಲ ಅಲ್ಲನೆ ಒಂಜಿ ಇಚ್ಛೆನ ಪ್ರಕಾರ ಮಲ್ತೊಂದು ಪೋವೊಂದುಲ್ಲೋಲು ಇತ್ತೆ ಯಾನ್ ಆನಾತ್ ಕಲ್ಪಾದೆ ಯಾನ್ ಆಂಡಲ ಅಕ್ಲು ಪಂತುಜೆರ್ ದುಮ್ನಾನಿ ಪಂತಿನಿ ಮನದಾನಿಗ್ ಅಕ್ಲೆ ರೆಡಿ ಆರ್ ಪ್ರಿಪೇರ್ ಆವೊಡು ಇತ್ತುಂಡು ಜೋಕುಲು ಆಂಡ ಓಡೆ ಪ್ರಿಪೇರ್ ಆಪಿನಿ ಐ ಜೋಕ್ಲೆಗ್ ದಾದಂದೇ ಗೊತ್ತುಜ್ಜಿ ಅಂಚ ಆಂಡಲ ಯಾನ್ ಮಸ್ತ್ ಕಲ್ಪಾಯ ಫೈನಲಿ ಈತ್ ಕಲ್ತೋಲು ಕೋಡೆ ಬಯ್ಯಾಡ್ದಿಂಚಿ ಕಲ್ಪ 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 ಕಲ್ಪಾದ್ ಈತ್ ಕಲ್ತೋಲು ಫಸ್ಟ್ ದಾಲ ಮಲ್ತೊಂದಿತ್ತುಜು ಇತ್ತೆ ಏನ ಮಲ್ಪೊಲಂದ್ ಗೊತ್ತುಜಿ ಶಾಲೆಡ್ ಮಾತ್ರ ಆಂಡ ಇಲ್ಲಡ್ ಒಂಜಿ ಲಾಯ್ಕ್ ಅಂಚೆ ಈತೆನ ಈತ್ ಆಂಡಲ ಕಲ್ಪಾಯ ಪಂದ್ ಇತ್ತೆ ಕುಡೊರ್ತಿಗ್ ಫ್ಯಾನ್ಸಿ ಡ್ರೆಸ್ ಪಾಡ್ರೆ ಫ್ಯಾನ್ಸಿ ಡ್ರೆಸ್ ಪಾಡ್ರೆಂಡು ಅಂಚ ಒವು ಪಾಡುವೊಲು ಪಂದ್ ನಿಕುಲೇ ತೂಲೆ ಇತ್ತೆ ಮೊಲೆಗ್ ಏನ ಪೂರ ಮೂಲು ಮಲ್ಪೊಲಂದ್ ನಿಕುಲು ತೂಲೆ. ಓ ಕಲರ್ ಆರೆಂಜ್ ಕಲರ್ ಕರೆಕ್ಟ್ ಇಂಚ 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 ಗಿಚ್ಚೋಡು ಇಂಚ ಇಂಚ ಒನ್ ಒನ್ ಹತ್ತು ಇಂಚ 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 ಫುಲ್ ಗಿಚ್ಚೋಡು ಅಂಚತ್ತಮ್ಮ ಫುಲ್ ಇಂಚ ಅಯ್ಯೋ ಮಲ್ಲಿಗೆ ಎಂಚ ಕಲ್ಪವನೆ ಹೆಂಗೆ ಗೊತ್ತಾವನ್ ಮಾರೆ ಓಯ್ ಅಂಚತ್ತಿ ಇಂಚ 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 ಮಲ್ಪು ದಾಸಾಲ ಪೂ ಬ್ಲ್ಯಾಕ್ ಕಲರ್ದ ತಿಲೆ ಅದ ದಾಸಾಲ ಪೂ ಆ ಪಾಡು ಅಂಚತ್ತು ಇಂಚ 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 ಮಾಡ್ತಾನೆ ಮಾತ್ರ ಕಲರ್ ಲೈಕ್ ಆಪಿನಿ ಇಂಚ ಬಿದೆ ಬೇರೆ ಶೋಕಂತ ಮಲ್ಪೊಡು ಬಿದೆ ಬೇರೆಜ್ಜಿ ಬಿದೆ ಬೇರೆಜ್ಜಿ ಪನ್ನೇನಿಗೇನು ಜೋಲಾಲು ಒಂಚೂರು ಲಾಯ್ಕರು ಕಲ್ಪಾಕ ಪನ್ನಾಗ ಅಲ್ಲನೇ ಪನ್ನೆ ಅವರು ಅಲ್ಲ ತುಲ ಹಾತೇನಾ ದಾದನ್ ದಾದನ್ ಉಗುರು ಕಿತ್ತೂರಿ ರಾಣಿ ಚೆನ್ನಮ್ಮನ ಉಂದು ಮಲ್ಪುನು ಎಂಚಿನ ವೇಷ ಪಾಡೊಂದುಲ್ಲೇನು ಡ್ರೆಸ್ ಮಲ್ತೊಂದುಲ್ಲೇನು ಒಂದು ಸೀರೆ ಮಾತ್ರ ಒಂಚೂರು ಅಂಚಿಂಚ ಆತುಂಡು ಅಂಚ ಅದು ಒಂಚೂರು ಬಂಗ ಒಂದುಂಡು ಪಾಡ್ರಿಗ್ ಒಂದು ಬ್ಲೌಸ್ ಲಾತುಲೆ ಬ್ಲೌಸ್ಲ ಫುಲ್ಲು ಮಲ್ಲಾತನ ಅಂಡಲ್ ಒಂಚೂರು ಅಡಿಗೆ ಸ್ಟಿಚ್ ಮಲ್ತೀನಿ ಒಂದಿತ್ತೆ ನೆಟದ ಒಂಜಿ ಕರೆಕ್ಟ್ ಬರೋದು ಇಜ್ಜಿ ತುಕ ಫುಲ್ ಪೂರ ರೆಡಿ ಆಯ್ ಬೊಕ್ಕ ತೋಜಾವೆ ಬಾಯ್. ಫೈನಲಿ ರೆಡಿ ಆಯ್ತುಲೆ ಎಂಚಾಂತುಲೆ ನಾನು ಇಲ್ಲಡೆ ಮಲ್ತೀನಿ ಲೇಟ್ ಆದಿತ್ತು ಅಂಚ ಅದು ಪಿದೈಪೋದು ಮಲ್ಪರೆ ಇಜ್ಜಿ ಅದಕ್ಕೋಸ್ಕರ ಇಲ್ಲಡೆ ರಪ ರಪ ಮಲ್ತೀನಿ ಎಂಚಾಯಿನೊಂದು ಕಮೆಂಟ್ ಮಲ್ತ ಬನ್ನೆ. ನಾನೊಂಜಿ ಕತ್ತಿ ಒಂಜಿ ಪತ್ತೊಂದು ರೆಂಡು ಖಡ್ಗ ಅಂಟು ಬೊಟ್ಟ ದಿವರುಂಡು ದೀಪನ ದಿವಲಿ ದಿನ ಮಲ್ಲೇಜಿ ಈತು ಇಂಡಿಪೆಂಡೆನ್ಸ್ ಡೇಗೆ ಫುಲ್ಲು ತಯಾರಿ ಅದೇ ಖಡ್ಗ ಉಂಡಿನ್ನ ಖಡ್ಗ ಎಂಚ ಓಪನ್ ಆಗ್ತೀನಿ ಒಂಜಿ ಪತ್ತೊಂದು ಸ್ಟೈಲ್ ಬೋಡ್ದೆ ಮನ. ಅಂಚೆನೆ ನೀನಿತ ವ್ಲಾಗ್ ನೀಡೆಗ್ ಎಂಡ್ ಮಲ್ಪೆ ಸಿಂಪಲ್ ವ್ಲಾಗ್ ಇಂಡಿಪೆಂಡೆನ್ಸ್ ಡೇ ಲೆಕ್ಕೊಡು ಏನ ಪೂರ ಇಲ್ಲಡೆ ಎಂಕುಲು ಮಲ್ತ ಬಂದು ಮಾತೆರೆಗ್ಲ ಬಾಯ್.